ನಮಸ್ಕಾರ. CountNCook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಓಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನ ಚಿತ್ತಿನ ಅಟ್ಟಿಲ ಬಾರಿ ಒಂಜಿ ಸಮಯಡಿಂಚಿ ರಿಕ್ವೆಸ್ಟ್ ಬರೋದಿತ್ತಿನ ಚಿತ್ತಿನ ಒಂಜಿ ಅಟ್ಟಿಲ ಅವ್ ಬೊಕ್ಕ ದಾಲ ಅತ್ತ ಗೆಂಡದ ಅಡ್ಡೆ ನೆಕ್ ತೆಂಕಾಯ್ಡೆ ನೆಸಲಡ್ಡೆ ಪಂಡದ್ಲ ಪನ್ಪೇರು ತೋಜೋಡು ಎಂಗತ್ತುಜ್ಜಿ ದಾಯಪಂಡ ನಮ್ಮ ತುಳುನಾಡ್ದ ಬಡಕಾಯಿ ದಗಲತ್ತೆ ಅಂಚನೆ ಕೇರಳಡು ನೆಕ್ ಕಲತಪ್ಪಂ ಪಂಡದ್ಲ ಪನ್ಪೇರು ಗೆಂಡದಡ್ಡೆ ಇಲ್ಲ ಇಲ್ಲಾಗ ಒಂತೆ ವ್ಯತ್ಯಾಸ ಬರ್ಪುಂಡು ಆಣ ನಮ ಇಂಚ ಮಲ್ಪ ಪಂಡದ ನಿಕ್ಲಿ ಇನಿ ತೂಲೆ ಸರುಕ್ ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ನಮ್ಮ ಇನಿ ಮುಟ್ಟಮಟ್ಟ 800 ಗ್ರಾಮ್ಸ್ದಾತ್ ದೋಸೆದಾರಿ ಗಲಸದ ಇನಿ ನಮ್ಮ ದೋಸೆದಾರಿತ ಪ್ರಕಾರ ಬೇತ ಸಾಮಾನ್ದ ಅಳತೆ ಕೊರ್ಪ 2 ಲೋಟೆದಾತು ದೋಸೆದಾರಿಕೆ 1 ಲೋಟೆದಾತು ಬೆಲ್ಲ ಆಂಚನೆ 2 ಲೋಟೆದಾತು ದೋಸೆದಾರಿಕೆ 1 ಲೋಟೆದಾತು ಪೆರೆ ದೀತ್ನ ತಾರಾಯ್ ಒಗ್ಗರಣೆಗೆ 2 ಎಲ್ಲಿ ಚಮಚೆಡು 10 ನಾತ್ ಸಾಸೆಮಿ ಆಂಚನೆ ಬೀರ್ದರಿ 1 ಎಲ್ಲಿ ಚಮಚೆಡು 10 ನಾತ್ ಒಗ್ಗರಣೆಗೆ ಆಂಚನೆ ನಮ್ಮ ಮುಲ್ಪ 1 ಮಲ್ಲ ಚಮಚೆಡು 10 ನಾತ್ ಬೇಯಿಸೊಪ್ಪಲ ಗಲಸದ ನಮ್ಮ ಮುಲ್ಪ ಆಜಿ ನೀರುಳ್ಳಿ ಉದ್ದ ಮೂರ್ದಿ ಒಂದ ನಿಕ್ಲನ ಬಾಯಿ ರುಚಿತ ಪ್ರಕಾರ ಹೆಚ್ಚು ಕಡಿಮೆ ಮಲ್ಪೊಲಿ ನಂಗೆ ಮಾತ್ರ ಗೆಂಡದಡ್ಡೆ ನೀರುಳ್ಳಿದ ಕಮ್ಮೆನ ಅಂಚಿನ ರುಚಿ ಭಾರಿ ಇಷ್ಟ ಅಂಚನೆ ಕೆಲವೇರು ಕಾಯಿ ಮುಂಚಿಲ ಪಾಟ್ರೆ ಪೂಪುಜೇರಿ ನಮ್ಮ ಮುಲ್ಪ ಆಜಿ ಕಾಯಿ ಮುಂಚಿ ಇಂಚೆ ಉದ್ದ ಮೂರ್ದಿ ಒಂದ ಪಾಣ್ಣ ಬುಡುಪಿನ ನಿಕ್ಲೆ ಬಿಡ್ತೀನ ಅಂಚನೆ ಶುಂಠಿ ಪಾಂಡಲ ರುಚಿ ಲಾಕ್ ಬರ್ಕೊಂಡು ಒಂಜೆಡ್ದು 1 ಇಂಚಸ್ದಾದ ಶುಂಠಿನ ಇಂಚ ಸಣ್ಣ ಮುರ್ದಿ ಒಂದ್ಲೆ ಉಪ್ಪು ರುಚಿಕ್ ತಕ್ಕ ಈ ಹೊಟ್ಟಿಲಿಗೆ ನಮ್ಮ ಸುಮಾರು 150 ml ದಾತ ತಾರಾಯ್ದ ಎಣ್ಣೆ ಗಲಸದ ಸುರುಕಾದ ದೋಸೆದಾರಿನ ಕಡಿಮೆ 2 ತಾಸು ನೆನಪಿಡಿದವರ ಕಡೆವರೆ ಭಾರಿ ಅನುಕೂಲ ಆಪುಂಡು ಸುಮಾರು 2 ತಾಸು ಆಯ್ಬಕ್ಕ ಕಡೆಗತ್ತೆ ಐಕ್ ಬೋಡ ಅದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ತೈತನ್ಲೆ ಐತೆ ದೋಸೆದಾರಿನ ಆಯ್ತ ನೀರಿನ ಅರ್ಥದ ಪಾಡಂಪೊಲೆ ಅಂಚನೆ ಪಿರಿದಿತ್ನ ತಾರಾಯ್ ಐತೆ ಬೆಲ್ಲ ಬಾಡ್ಲೆ ಆಂಚನೆ ಒಂತೆ ಉಪ್ಪಲ ಬಿರ್ಕ್ಲೆ ಐತೆ ಬೋಡುಪ್ಪನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಐತೆ ಬಂದ ಏತು ದಪ್ಪ ಉಪ್ಪುಡು ಪಂಡು ತೂದು ಅಂದಾಜಿ ಮಲ್ತನ್ಲೆ ಒಂದು ಇಡ್ಲಿದ ಬಂದದಲ್ಲ ಕಪ್ಪುಡು ಒಗ್ಗರಣೆಗೆ ಇಂಚಿನೊಂಜು ಬಣಲೆ ತೂಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾದ ಎಣ್ಣೆ ಮೈಪ್ಲೆ ಐತೆ ಎಣ್ಣೆ ಕಾಯಿಂದ ಬನ್ನಾಗ ಆಯ್ತು ಸಾಸೆ ಮೀನು ಪಡಪ್ಲೆ ಐತೆ ಸಾಸೆ ಮೀ ಪಟ ಪುಡವನಾಗ ಬೀರ್ದರಿ ಪಾಡ್ಲೆ ಅಂಚನೆ ಸಣ್ಣ ಮುರ್ದಿತ್ತಿನ ಶುಂಠಿ ಪಾಡ್ಲೆ ಐತೆ ಉದ್ದ ಮುರ್ದಿತ್ತಿನ ನೀರುಳ್ಳಿಲ್ಲ ಪಾಡ್ಲೆ ಅಂಚನೆ ಬೇಸೊಪ್ಪು ಪಕ್ಕ ಉದ್ದ ಮುರ್ದಿತ್ತಿನ ಕಾಯಿ ಮುಂಚಿ ಐತೆ ನೀರುಳ್ಳಿನಂತ ಬೇಗ ಕಾಯವೇರೆ ಸುಲುವಾದ ಒಂತೆ ಒಬ್ಬೆರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಪಲೆ ಇತ್ತೆ ಬಿರಿಯಾನಿ ಮಲ್ಪನಗ ನೀರುಳ್ಳಿನ ಕಡು ಕಂದು ಬಣ್ಣ ಬರಮುಟ್ಟ ಎಂಚ ಕಾಯವರ ಅಂಚನೆ ಮುಲ್ಪಲ ಕಾಯಲೆ ಇತ್ತೆ ನೀರುಳ್ಳಿ ಲಾಯ್ ಕಾಯ್ದನತೆ ಇತ್ತೆ ಒಂತೆ ಅಂಶ ಪಂಡ ಕಾಲ ಅಂಶ ದಾತ್ ದೆತ್ತದ ದೀಲೆ ಪಕ್ಕ ಮಿತ್ತಡ ಬಿರ್ಕಿರ್ಬೋಡ ಅಪ್ಪನ ಇತ್ತೆ ಅರಿದ್ನ ಬಂದ ಮೈಪ್ಲೆ ಇತ್ತೆ ಬಂದ ಮೈತ್ ದಾಯ್ ಬಾಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ
ಇತ್ತೆ ದೆತ್ತಿತ್ನ ನೀರುಳ್ಳಿ ಮಿತ್ತಡು ಬಿರುಕ್ಲೆ ಅಂಚನೆ ಇತ್ತಿನೇಡ್ ಕಡಿಮೆ ತೂಟು ಪಂಡ ಸಿಮ್ಮಡ್ ಇರುವ ನಿಮಿಷ ಮುಚ್ಚಿದು ಬೇಪಲೆ ಸುಮಾರು ಇರುವ ನಿಮಿಷ ಬಕ್ಕ ಮುಚ್ಚಲ ದೆಪ್ಪಲೆ ಈತೆ ಮಕ್ತ ಪಾಡಿನ ಕ್ರಮ ಎಂಚ ಪಂಡ ತೋಚ್ಪಾಂದುಲೆತ್ತಲೆ ದೋಸೆಕಾಯ ಅವನ ಕಾವೇಲುಂಡತೆ ಅವು ಬಣಲದ ಮಿತ್ತದಿಲೆ ಇಂಚ ಮಲ್ಪನೆಡ್ ದಾವ್ರ ಮಕ್ತ ಪಾಡ್ರೆ ಭಾರಿ ಸುಲಭ ಆಪುಣ ಆಂಚನೆ ಮಕ್ತ ಪಾಡ್ನಾಗ ಗೆಂಡದ ಅಡ್ಡೆ ಪುಡಿಲ ಆಪುಜಿ ನನ 5 ನಿಮಿಷ ಈ ಕಾವೆಲ್ಡ್ ಬೇಪಲೆ ಬಕ್ಕ ಗೆಂಡದ ಅಡ್ಡೆ ತಯಾರ ಹೇ ಗೆಂಡದ ಅಡ್ಡೆ ತಯಾರಾತಂಡ ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ್ ನಮಕ್ ತೆರಿಪಾಲೆ ಎಂಚ ಆತಂಡ್ ಪಂಡದು ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 321 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ CountNCook ಸಬ್ಸ ಮಲ್ಪನಗ ಬರಿಟೆ ಇತ್ತಿನ ಚಿತ್ತಿನ ಗಂಟೆ ದಿಜಿನ್ನೇನು ಒತ್ತರೆ ಮರೆಪಡೆ ಅಪ್ಪಗ ಏಪ್ಪಲ ಪೊಸತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಐತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಆಂಚನೆ ದೋಸ್ತಿ ಆಡ್ಲಾಡ ಶಾರ್ಲ ಮಲ್ಪ್ಲೆ